ಹೆಂಚಿನ ನೆನಪಿನ ಹೆಂಚಿನ ಉಡುಪಿನ ಗೊತ್ತಾವೆ. ಬಕ ಎಂಚು ಉಂಡು ನಮ್ಮ ತೋಟ ಫಸ್ಟ್ ಕ್ಲಾಸ. ಎನ್ನ ಮೆಜ್ಜೆ ಬಿಡಿದೆ ಸರಿ ತಗೊಂಡು ನಮಸ್ಕಾರ. CountNCook ಪರವಾದ ತುಳುನಾಡ್ತ ಮಾತ್ತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೊಮ್ಮಲ ಯಾನ ಸಾತ್ವಿಕ್ ಶ್ರೀಧಸ್ವರಣ ಪರಿಚಯ ಪನ್ನಕ್ಲೆಗ್ ಎನ್ನಪುದಾರ. ಅಂಚನೆ ಏನಿತ ಬ್ಲಾಗ್ದ ಉದ್ದೇಶ ಆಟಿಡೊಂಜಿ ದಿನ ಸುಟ್ನಿಕ್ಲೆಗ್ ನಮ್ಮ ತೋಟ ತೆಗ್ಬೇಕ. ಕಂಡ ಬಟ್ಟೆ ಬಸ್ಸ ಮಾರ ನಡಪೆರೆಗ್ಲ ಪೊಡಿಗೆ ನಮ್ಮ ಎಲ್ಲಿಯ ತೋಟ ಕೆಲ ತಾರೆ ಹಣ್ಣು ಸ್ವಲ್ಪ ಅಂಚನೆ ಕಂಗ್ಲ ಮಸ್ತ್ ಉಂಡು. ಅಂದು ನಮ್ಮ ಗೋಯಲ್ ಒಗೆಲ್ ಬೇಕಾ ಒಂದು ವರ್ಕೌಟ್ದ ಜಾಗ. ಅಂಚನೆ ಒಂದೊಂಜಿ ಕ್ರಿಕೆಟ್ ಪ್ರಾಕ್ಟೀಸ್ ಪಿಚ್ಲ ಮಲ್ತದೆ ಏನು ಐತೆ ಮರಿಯಲ್ದ ಪದಾಲ ಮಲ್ಪೆರೆ ಆಪಿ. ತಲೆ ಅಲ್ಪ ತೋಜಣತೆ ಅವು ಕಂಕುಳದ ಮರ ತಲೆ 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 ಕಂಕುಳದ ಏರೆ ಪಂತತೆ ಪಂಡ ಇಂಗ್ಲೀಷ್ ಬೇಲಿ ತೊಲೆ ಒಂದೇ ಮರ ಬಕ್ಕ ಸಿನಮನ್ ಸ್ಟಿಕ್ಸ್ಲ ಒಂದೇ ಮರಟ ದೆಪ್ಪು ನಂಚಿತ್ತಿನ ಈ ಕೆತ್ತೆಡ್ ದೆಪ್ಪು ನಂಚಿತ್ತಿನ ಅಂಚನೆ ಒಂದು ಒಂಜಿ ಕಸಿ ಕುಕ್ಕುದ ಮರ ಜಾಸ್ತಿ ಕಾಪುಜಿ ಸ್ವಲ್ಪ ಜಾತೆ ಎಡೆ ಮುಂಚೆ ಇಜ್ಜಿ ತಲೆ ಬಜ್ಜೆ ಆತಂತಲೆ ಕೆಲವರ ಮುಲ್ಪ ಏನು ಜಾಗಿಂಗ್ಲ ಮಲ್ಪೆ ಸುಮಾರು ಒಂಜಿ ಇರುವ 100 ಮೀಟರ್ಸ್ ಬಲ್ಪೆರೆ ಹಾಕೊಂಡು ಒಂಜಿರ ಸುತ್ತಡು. ಇತ್ತೆ ತೇವ್ ಆತಜಿ ಮುಲ್ಪ ಏಪಲ ನಮ್ಮ ಜಾಗುಡೆ ತೇವ್ ಆಪಿನ ಈ ಸಲ ಆತಜಿ. ತಲೆ ಮುಲ್ಪ ಮಸ್ತ್ ತೇವ್ ಉಂಡು ತಲೆ ಒಂಜಿ ರೆಸಿಪಿಲ ಮಲ್ಪೇನು ಪತ್ರಡೆ ಗಸಿತ ರೆಸಿಪಿ ಮಲ್ತದಜಿ ನನ್ನ ಮಲ್ಪೊಡು ಮಸ್ತ್ ತೇವ್ ಉಂಡು ತಲೆ ಮುಲ್ಪ. ಎಂಕ್ ಫಿಟ್ನೆಸ್ಗೆ ಒಂತೆ ಬೌಲಿಂಗ್ ಮಲ್ಪುನ ಮರ್ಲುಂಡು ಒಂದು ಏನ ರನ್ಅಪ್ ಜಾಗ ಸುಮಾರು 25 ಮೀಟರ್ಸ್ ರನ್ಅಪ್ ತಿಕ್ಕುಂತಲೆ ಅವೇನ ನೆಟ್ ರಸ್ತೆ ಪೋನ್ಲಕ್ಕ ಬಾಲ್ ಬಕ್ಕ ಕ್ರಿಕೆಟ್ ಮ್ಯಾಟ್ಲ ಉಂಡೆ ನಡ ಹಾರ್ಡ್ ಬಾಲ್ಡ್ ಟ್ರೈನಿಂಗ್ ಮಲ್ಪೆರೆ. ಅಂಚನೆ ಒಂದ್ಸಲ ಬಿರಿಯಾನಿದ ಇರೆ ದಮ್ಮದ ವೀಡಿಯೋಡು ತೋಚ್ಪದೈತೆ ಒಂದೇ ಲೋಲ ನರ್ಸರಿ ತಿಕ್ಕೊಂಡು ಜೊತೆನಲ್ಲಿ ನೆಕ್ಲೆ ಬಕ ಎಂಚು ಉಂಡು ನಮ್ಮ ತೋಟ ಫಸ್ಟ್ ಕ್ಲಾಸ. ಇಲ್ಲೇ ತೋಟ ಕಾಲಿಂಜಿ 15 ಸೆಂಟ್ ಜಾಗ ಬಲ ಇಲ್ಲ ಪೈ
ನಮ್ಮ ಇಲ್ಲದೆ ಇದ್ರೂ ಜಾಸ್ತಿ ಜಾಗ ಇಜ್ಜಿ ಅಂಚನೆ ಇನ್ನಿತ ವ್ಲಾಗ್ದ ಕಾನ್ಸೆಪ್ಟ್ ಆಟಿ ಹಿಡೊಂಜಿ ದಿನ ಒಂದು ಎನ್ನ ಐಡಿಯಾ ಅತ್ತು ಒಂದು ಎನ್ನ ಮಮ್ಮಿನ ಐಡಿಯಾ ದಯಪಂಡ ಈ ಸರ್ತಿ ಪೊಂಜೋಲ್ ಮತ್ತು ಸಾಮೂಹಿಕ ಆಟಿ ಹಿಡೊಂಜಿ ದಿನ ಮಲ್ಪೆರೆ ಆತ ಜೊತೆ ಅದಕ್ಕೆ ನಮ್ಮ ಫ್ಯಾಮಿಲಿದೊಟ್ಟು ಸೇರೊಂದು ಒಂಜಿ ಆಟಿ ಹಿಡೊಂಜಿ ದಿನ ಒಂಜಿ ಕಾರ್ಯಕ್ರಮ ಇಲ್ಲಡೆ ಮಲ್ಪುನೆ ಅಂಚನೆ ಎನ್ನ ಆಂಟೀಸ್ ನಕಲು ಮತ್ತು ಬರೋದಿಲ್ಲೇರು ಚಿಕ್ಕಮ್ಮ ನಕಲು ಸಿದ್ದಪ್ಪ ನಕಲು ಮತ್ತು ಬರೋದಿಲ್ಲೇರು ಅಂಚನೆ ಎನ್ನ ತಮ್ಮಲೇನ ಬುಡಿದಿ ಆಂಟಿ ಇಲ್ಲ ಬರೋದಿಲ್ಲೇರು ಆರು ಬೈದೇರು ಅಂಚನೆ ಪ್ರತಿ ವರಿಯೆಲ್ಲ ಒಂಜಿ ಐಟಮ್ ಮತ್ತು ಕನೊಂದಿಲ್ಲೇರು ಒಂಜೊಂಜಿ ಎತ್ತು ಮಸ್ತ್ ಮತ್ತು ಕನೊಂದಿಲ್ಲೇರು ಈ ದಿನದ ಸಿಗ್ನಿಫಿಕೆನ್ಸ್ದ ಬಗ್ಗೆ ಹೆಂಗೆ ಮಸ್ತ್ ಗೊತ್ತಿಜ್ಜಿ ಮಮ್ಮಿಡನಕ್ಕೆ ಹಿಂಗ ಬಲೆ ಪೋಯ್ ಕಿಚನ್ ಅಡಿಜ ಒಂದು ಹೆಂಚಿನ ಒಂದು ನುಗ್ಗೆ ಸೊಪ್ಪು ಅದು ಎತ್ತ ಹೆಂಚಿನ ಅಲ್ಪ ಬರತ್ತೆ ಒಂದು ಸುಕ್ಕ ಅಂಪನತೆ ಪುಡಿ ಬಣ್ಣದೆ ಎತ್ತ ವಿಡಿಯೋ ಅಪ್ಲೋಡ ಪಕ್ಕ ಒಂದು ಗುಂಡಗ ಒಂದು ಗುಂಡು ಮಾಯಿಪಾನ ಕಲೆ ಬೋಟ್ ಹುಟ್ಟಿಗೆ ದೋಸೆ ಒಂದು ಏನ ಆಂಟಿ ಮಲ್ದಿನ ಚಿತ್ತಿನ ಗುಂಡ ದಾದ ಅನ್ಪೇರಿ ಕೊಟ್ಟಿಗೆ ಅನ್ಪೇರ ಅಂಚೆನೆ ಒಂದು ಎನ್ನ ಮಮ್ಮಿ ಮಲ್ದಿನ ಚಿತ್ತಿನ ಕುಡುತ ಚಟ್ನಿ ನೆತ್ತ ರೆಸಿಪಿ ಅಪ್ಲೋಡ್ ಆತನು ಮಸ್ತ್ ವ್ಯೂಸ್ಲ ಬೈತಂಡು ತೂಲೆ ಟ್ರೈ ಮಲ್ಪ್ಲೆ ಭಾರಿ ಲೈಕ್ ಹಾಕೊಂಡು ಚೆನ್ನ ಮಾಡೈತಲೆ ದುಂಬುದ ಮಧ್ಯಾಹ್ನದ 12 ಗಂಟೆ ಎರಡನೇ ಸತ್ತಿದ ಚಾ ನೆಕ್ಲೆ ಗೊತ್ತಿತ್ತಕ್ಕನೆ ಈಗ ಚಾ ಪರ್ಪಿನ ಮಲ್ಲ ಸಿಕ್ಕೊಂಡು ದುಂಬು ದಿನಕ್ಕೆ 16 ಸರ್ತಿ ಯಾವಂದಿರ್ತದೆ ಮತ್ತೆ ಕಡಿಮೆ ಮಾಡ್ತದೆ 4-5 ಸರ್ತಿ ಅಂಚನೆ ನನಪೋದು ಮೀವೋಡು ಇನಿ ಆಟಿಡೊಂಜಿ ದಿನದ ಬಗ್ಗೆ ಪನಿಯರಿಗೆ ಎನ್ನ ಮಮ್ಮಿ ವಾರಿಜ ಶ್ರೀಧರ್ ಅರ್ನ ಬಾಯಿಡೆ ಪಾತೆರ ಹಿಂಗ ನಮಸ್ಕಾರ ಎನ್ನ ಪರಿಚಯ ಉಂಡದ್ದು ಒಂದು ಎನ್ನ ಮೆಜ್ಜೆ ಬಿಡಿದಿ ಸರಿತ ಬಂದು ಇಂಚೂರು ಆಟಿಡೊಂಜಿ ದಿನದ ಈ ಕಾರ್ಯಕ್ರಮ ಮಾಡ್ಕೊಂಡು ಬಂದ ಕೆಲವು ತಿಂಡಿ ತಿನಿಸೆಲ್ಲ ಆಟಿ ಮಲ್ಪುನಂಚಿನ ತಿಂಡಿನ ಕೆಲವು ತಯಾರು ಮಾಡ್ದು ಹಿಂಗೆ ಈಗಲೇ ಇದು ತೋಜಗ ಅಂದದು ಎಂಕಲ್ ಪುಣ್ಯ ಪ್ರಯತ್ನ ಅಂಕಮ್ಮ ಇವತ್ತು ಬಂತೆ ಅಂಚೆನೆ ಆಟಿ ತಿಂಗಳು ದುಂಬುಡು ಬಾರಿ ಬಂಗದ ತಿಂಗಳು ವರ್ಷ ಬರ್ಪಿನಿ ಬೊಲ್ಲ ಅದ ಫುಡ್ಡು ಮತ್ತು ಜನಗಳಿಗೆ ಸಿಕ್ಕೊಂಡಿರ್ತೈತಿ ಆ ಟೈಮ್ಗೆ ಅದಾಗಲು ಸ್ಟೋವ್ ಮಲ್ತಿಕೊಂಡಿದ್ದೆ ಕೆಲ ಜನಗಳು ಸ್ಟೋವ್ ಮಲ್ತಿಕೊಂಡಿದ್ದೆ ಬೇಸಿಗೆಗೆ ಸಿಕ್ಕು ನಂಚಿನ ಗಿಡದ ಹಪ್ಪಳನ ಬೆಳಕಾಯ್ದ ಹಪ್ಪಳನ ಇಂಚಿನ ಮಾತ ಜೀವನಿದ್ದೇವೆ ಬಕ್ಕ ಇದು ಊರು ಸಿಕ್ಕುನ ತೋಟೋಡು ಮತ್ತು ಊಟ ಜನಕ್ಕೆ ಬಕ್ಕ ಉಪ್ಪಾಡು ಪಚ್ಚಿಗೆ ಪಾಡು ಅವು ಮಾತ ಜನಗಳು ತಿನ್ನೋದು ಜೀವನ ಮಾಡ್ತಿರ್ತಿಲ್ಲ ಕೈಟ್ ಕಾಸು ಸಿಕ್ಕೊಂಡಿರ್ತೀವಿ ಕೆಲಸ ಸಿಕ್ಕೊಂತೀವಿ ಬಸ್ ಬೊಲ್ಲ ಜೋಡ್ ಪಂಡ ಎಂಕಲ್ಲ ಊರು ಭಾರಿ ಬೊಲ್ಲ ಒಂದು ಬ್ರೇವ್ ಲೇಡಿ ಎಂಕಲ್ಲ ವಾಡಲ್ಲ వచ్చి ಭಾರಿ ಸ್ಟ್ರಾಂಗ್ ಲೇಡಿ ತಿನ್ನಿದ ಅದಗದ ಕತೆ ಅಂತಂದು ಅದಾದ ಪಂಡ ಕಾಯಿಲೆ ಕಸಲೆಲ್ಲ ಮಸ್ತ್ ಭಗವಂತರು ಅದಕ್ಕೆ ಈ ಉಗುಡೆ ಸಿಕ್ಕುನ ಈ ಒಂದೇನು ಪುರ ತಿನ್ನೋದು ಈ ತೇವು ಆವಾಡು ಗಜಂಕ ಆವಾಡು ನುಗ್ಗೆ ಸೊಪ್ಪು ಆವಾಡು ಅವು ಮಾತ್ರ ನಂಗೆ ಇಮ್ಯುನಿಟಿ ಸಿಕ್ಕೊಂದಿತ್ತು ಐಕಸ್ರ ಅವೇ ಮಾತ್ರ ತಿನ್ನೊಂದಿತ್ತು ಕಾಯಿಲೆ ಮಾತ್ರ ಭಗವಂತ ಜಂಚ ಅದು ಬಗ ಪಾಲದ ಕೆತ್ತದವಲ್ಲ ದುಂಬೆ ಮಲ್ದ ಅವಳ ಈ ಟೈಮ್ ಡೇ ಮಲ್ದಿಂದ ಪಂಡ ದುಂಬುದಾಗ ಈ ಟೈಮು ರೋಗ ರುಜಿನ ಬರೋಂದಿತ್ತು ಐಕಸ್ರ ಪಾಲದ ಕೆತ್ತದವಲ್ಲ ಒಂಜಿ ಮಲ್ದೇರು ಕಡ್ಡಾಯ ಇಜ್ಜಡ ಬರ್ಪೇರ ಜನಗಳು ಕರ್ಪುಂಜ ಅತ್ತೆ ಅಂಚ ಒಂಜಿ ಮಲ್ದೇರು ಅವಳ ಒಂಜಿ ಈ ಟೈಮು ಆಟಿ ತಿಂಗಳು ಇತ್ತು ಬಕ್ಕ ಏನಪ್ಪಂಡ ಆಟಿ ತಿಂಗಳು ನಂಗೆ 8 ತಿಂಗಳು ಆಗ್ತಂದದು ದುಂಬುಗ ಜನಗಳ ಅಭಿಪ್ರಾಯ ದೇವಸ್ಥಾನ ಬಾಕಿ ಮುಚ್ಚುಂಗೆ ಅಂಚ ಆಟ ಇತ್ತೆ ಪೂರ ಊರುಡು ಆಟಿದ ತಿಂಗಳು ಲಾಯಕ ವಿಜೃಂಭಣೆಯಿಂದ ಆಚರಿಸೋದಿಲ್ಲ
ಕೆಸಗಳು ಗೊಬ್ಬು ಆಚರಣೆಗಳು ಆಟಿಡು ಗೊಬ್ಬುನ ಚೆನ್ನಮನೆನ ಒಂದು ಕೊಕ್ಕು ಆಟನ ಪೂರ ಗೊಬ್ಬುದು ದೊಡ್ಡ ಖುಷಿ ಇಟ್ಟು ಆಚರಿಸೋದಿಲ್ಲ ಒಳ್ಳೆ ಸಂಘ ಸಂಸ್ಥೆದಾಗಲೂ ಪೂರ ಅವು ಇತರ ಜನಗಳಿಗೆ ಇತರ ಜನಾಂಗದ ಜವಕಲಿಗೂ ಗೊತ್ತಿಜ್ಜಿ ಆಟಿ ಏನ ಒಂದೇನ ದಾಲ ಗೊತ್ತಿತ್ತು ಈಗ ಅವೇನು ನೆನಪಲ್ಪರು ದಸರದು ಅವೇನು ಆಚರಣೆ ಮಾಡ್ತಿದ್ರು ಅವು ಒಂದು ಒಂದು ಎಡ್ಡೆ ಕೆಲಸ ಆಡ ಈ ಸಲ ಕವನ ಬರ್ತದೆ ಅವು ಮತ್ತು ಹೋಗುಲ್ಲ ಇಜ್ಜಾಡು ಐಕೆ ಅನ್ಕಲ್ ಹೋಗಿ ಈ CountNCookದ ಒಂದೆಟ್ಟು ಒಂಚೂರು ಮಾಲ್ಪುಗ ನಿಗಲೆ ತೋಚಪಗ ಅನ್ನೋದು ಕೆಲವು ತಿಂಡಿ ತಿನಿಸೆಲ್ಲ ರೆಡಿ ಮಾಡ್ದ ತೂಲಿ ಏನು ಚಲ ಮೀದ್ ಬತ್ತೆ ಮಾರೆ ಒಂದು ಏನು ಮೆಗ್ದಿ ಮಂದಿ ನೆಚ್ಚಿತ್ತಿನ ಅಂತಲೇ ಪೆಲಾಯ್ಕಾಯಿ ಗಟ್ಟಿ ನಮ್ಮ ಮಮ್ಮಿ ಮಲ್ದಿ ನೆಂಚಿತ್ತಿನ ಅಂಚಿನಿ ಒಂದು ಗುಂಡ ಒಂದು ಸರಿತಾಂಟಿ ಮಲ್ದಿ ನೆಂಚಿತ್ತಿನ ಒಂತಲೇ ನುಗ್ಗೆ ಸೊಪ್ಪದ ಚಟ್ಟಂಬಡೆ ಬಕ್ಕ ಪತ್ರೊಡೆ ಬಕ್ಕ ಮುಲ್ಕ ಒಂದು ಮಮತಾ ಆಂಟಿ ಮಲ್ದಿ ನೆಂಚಿತ್ತಿನ ಒಂದು ಬಬಿತಾ ಆಂಟಿ ಮಲ್ದಿ ನೆಂಚಿತ್ತಿನ ಪುಂಡಿ ಬಕ್ಕ ಒಂದು ಎನ್ನ ಮೆಗ್ದಿ ಮಲ್ದಿ ನೆಂಚಿತ್ತಿನ ಗೆಂಡದಡ್ಡೆ ಬಕ್ಕ ಒಂದು ಏನ ಅಜ್ಜಿನ ಮೆಗ್ದಿ ದೊಡ್ಡ ಮಲ್ದಿನ ಚಿತ್ತಿನ ಚಿಲ್ಮಿದಡ್ಡೆಲ್ಲ ಮಂಜುಲಿ ಇರತ್ತಲ್ಲ ಗಟ್ಟಿ ನುಗ್ಗೆ ಸೊಪ್ಪದ ಉಪ್ಕರಿ ಒಂದು ಸರಿತಾಂಟಿ ಮಲ್ದಿನ ಚಿತ್ತಿನ ಅಂಚೆನೆ ಒಂದು ಕುಡುತ್ತ ಉಪ್ಕರಿ ಬಬಿತಾಂಟಿ ಮಲ್ದಿನ ಚಿತ್ತಿನ ಅಂಚೆನೆ ಏನ ಅಜ್ಜಿನ ಮೆಗ್ದಿ ದೊಡ್ಡ ಮಲ್ದಿನ ಚಿತ್ತಿನ ಎಂಚಿನ ಅರೆಪದಡ್ಡೆ ಒಂದು ಎನ್ನ ಮಮ್ಮಿ ಮಲ್ದಿನ ಚಿತ್ತಿನ ಸಾಂಬಾರು ಪಕ್ಕ ಒಂದು ಬಬಿತಾಂಟಿ ಮಲ್ದಿನ ಚಿತ್ತಿನ ಎಂಚಿನ ಒಂದು ಕುಡುತ್ತ ಹಲ್ವಾ ಸ್ಪೆಷಲ್ ನೆತ್ತ ರೆಸಿಪಿ ನಮ್ಮ ಅಪ್ಲೋಡ್ ಮಲ್ಪ ನಾನು ಸುಟ್ಟು ಕಲ್ತೊಂಬ ಬಕ್ಕ ಬಕ್ಕ ಒಂದು ನುಪ್ಪಿ ಬುಲಂತದ ಮಲ್ದಿನ ಚಿತ್ತಿನ ಮೆತ್ತದ ಪಾಯಸ ಅಂಚನೆ ಬಬಿತಾಂಟಿ ಮಲ್ದಿನ ಚಿತ್ತಿನ ಪದಂಗಿ ಗಸಿ ಅಂಚನೆ ಆ ಸೈಡ್ ಇಡ್ತಿನ ಚಿತ್ತಿನ ಕುಡುತ್ತ ಚಟ್ನಿ ಮಮ್ಮಿ ಮಲ್ದಿನ ಚಿತ್ತಿನ ನೀರು ಪುಂಡಿ ಬಕ್ಕ ಒಂದು ಕುಡುತ್ತ ಸಾರು ಬಬಿತಾಂಟಿ ಮಲ್ದಿನ ಚಿತ್ತಿನ ಚಟ್ನಿ ಬಕ್ಕ ಬಡ್ಡು ಪುಲಿತ ರಸಂ ಅಥವಾ ಸಾರು ಒಂದು ಎನ್ನ ದೊಡ್ಡ ಮಲ್ದಿನ ಚಿತ್ತಿನ ಅಜ್ಜಿನ ಮೆಗ್ದಿ ಮಲ್ದಿನ ಚಿತ್ತಿನ ಓಕೆ ಪುರಾಣ ಮುಗೇನು ಬಕಾಸುರ ವನಸ್ ಕಂಡ ಒಂದೇ ಒಂದು ತರಕಾರಿದ ವನಸ್ ನಿಕ್ಲಿ ಎಲ್ಲಕ್ಕ ಯಾನ್ ಖಾಲಿ ನಾನ್ ವೆಜ್ ಮಾತ್ರ ಹತ್ರ ತರಕಾರಿ ಎಲ್ಲ ಮಸ್ತ್ ಇಷ್ಟ ಮಾಡ್ತಾರೆ ಒಂದೇ ಐಟಮ್ ಮಾತ್ರ ಇಜ್ಜಿ ಕುಡಿತ ಸಾರು ಈ ಕುಡಿತ ಸಾರು ಪಂಡ ಭಾರಿ ಇಷ್ಟ ಅಂಡ್ ಐಟ್ ತೌತೆ ಮಾಡ್ತೇನೆ ನಮಕ್ ತೌತೆ ಬುಲ್ಲ ಬುದ್ದಾಯ್ ಮೂರು ಜಡೆ ಮಾಡ್ಬೇಕು
ದಾದಾ ನಮಕ್ಕೆ ಹಪ್ಪಳ ಮತ್ತು ಇಷ್ಟ ಓಯ್ ಓಯ್ ಏನು 60 ಶುಭ ಕೊಟ್ಟಗಂಟದ 60 ಓಯ್ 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 ವಾಟ್ ಇಸ್ ಮಾಮಾ ಡೂಯಿಂಗ್ ಉಗ್ಗ ಮಾಮ ಹೇಳಿ ಉಗ್ಗ ಕಾಂಟೆಂಟ್ ಕುದಡಿತೀನಿ ಅಂತಿದ್ದೀನಿ ನಮ್ಮ ಫೇಸ್ಬುಕ್ ಪೇಜ್ ಎಲ್ಲ ಲೈಕ್ ಫಾಲೋ ಮಾಡ್ತೆ ದಾಪಣ್ಣ ಎಂಕ ಇಂಚಿನ ಮತ್ತು ವ್ಲಾಗ್ ಸ್ಟೈಲ್ ಕಂಟೆಂಟ್ ಫೇಸ್ಬುಕ್ ಇಡೆ ಪಾಡ್ರೆ ಮನಸ್ಸೊಪ್ಪುನಿ ದಾಪಣ್ಣ ಯೂಟ್ಯೂಬ್ ಖಾಲಿ ಅಟ್ಟಿಲ್ದಕ್ಕೆ ಮಾತ್ರ ಒಪ್ಪಾಡು ಮಾಡಿದೆ ವಿಡಿಯೋದ ಕ್ವಾಲಿಟಿ ಆಗ ನಮ್ಮ ಸಾಧಾರಣ ಮಾಡಿಕೊಪ್ಪ ಅಂಡ ಆಡಿಯೋಗೆ 10 ಇಂಚ್ ಇದ್ದೆ ಆಡಿಯೋ ಲೈಕ್ ರೆಕಾರ್ಡ್ ಮಾಡ್ತಾರೆ ವೈರ್ಲೆಸ್ ಟೈಪ್ ಸಿಸ್ಟಮ್ ದಾದ ನಾಡುವೆ ತುಂಬೆ ಬಜೆಟ್ ಇಡು ಪುನಃ ಆಡುತ್ತೆ ತುಂಬೆ ಎಂಡದ ಹೆವಿ ಅದು ಮೆತ್ತದ ಪಾಯಸ ಅಂತಿದ್ದ ಜನ ಪುನಃ ಗಣಿತ ಪಾಯಸ ಇಂಚಿನ ಮಸ್ತ್ ಸಾಂಪ್ರದಾಯಿಕ ಆಚರಣೆ ಮತ್ತು ಈ ಚಾನಲ್ ಬ್ಲಾಗ್ಸ್ ಮೂಲಕ ಬರೋದು ತೋರಿಸಲೇ ಬಾಯ್ ಟೇಕ್ ಕೇರ್ तो आ जाएगा फुल कार